ಇವತ್ತು ಮಾಯನಮಯವಾಗುತ್ತದೆ ನಮ್ಮ ರೂಮು. ಅದಕ್ಕೊಂದು ಮಾಯನಮಯವಾಗುತ್ತದೆ. ನೇತ ಮಂಡಲ ಪೊಡಿಗೆ ತಲ್ವಾಡು ಕಟ್ಪೊಡಿಗೆ ಹೇ ಹೇ. Welcome back to Deechi blog. ನಮಸ್ಕಾರ. ನಮಸ್ಕಾರ ಎಂಚೆಲ್ಲರು ಪೂರಕುಲ. ಇನ್ನೊಂಜಿ ಎಂಕ್ಲ ಊರು ಒಂಜಿ ಜನ ಬೋದಿತ್ತರು ಅಂಚಾದ ಅರಡೊಂಜಿ ಒತ್ತೆ ಸಾಮಾನ್ ಮಾತ ಕನಪಾದ ಐಟ್ ಸ್ಪೆಷಲ್ ಒಂಜಿ ಬೈದುಂಡು. ನಮ್ಮ ಗುಜೆ ಜಿ ಗುಜ್ಜೆ ಜಿ ಗುಜ್ಜೆ ಆಗ್ತದೆ ಇದು ಗುಜ್ಜೆ. ಅಮೆಝಾನ್ ಆರ್ಡರ್ ಮಾಡ್ತಾರೆ ಅಂಚ ಕಂತಿನಿಂದ ಇರುದು. ಡೆಲಿವರಿ ಅಂತಿನಾರ. Delivery boy. Thank you, thank you ಕಂತನೇಕ್. ಇತ್ತಾಯ್ತು ಒಂಜಿ ಗುಜ್ಜದೊಂಜಿ ಕೊಚ್ಚಿದು ಕೊಚ್ಚಿ ಕೊಚ್ಚಿ ಐನೊಂಜಿ ಆದ ಒಂಜಿ ಕಜಿಮಂಪರ ಉಂಡು. ಬೇರೆ ಒಂಜಿ ಬೇರೆ ಒಂಜಿ ಯಾಪ ರೆಡಿ ಆತಿರುಂದೆ. ಐಕೊಂಜಿ ಐನ್ ಕಟ್ ಬಂತು ರೆಡಿ ಬಂತು ಆತಂದೆ ದೊಯ್ಬಲೆ ಮಾಯನ. ಕಟ್ ಬಂದು ಕಟ್ ಕಟ್ ಬಂತು. ಕಟ್ಮಂಪೇರಿಗೆ. ಮಂತ್. ಕಟ್ ಮಂತದ್ದು ಕೊಚ್ಚಿನ ಆರೆಗೆ ಕೊಚ್ಚರತೆ. ಒಚ್ಚಿಗ ಒಚ್ಚಿಗ ಪೂರ ಒಚ್ಚಿಗ. ಒಚ್ಚಿ ಒಚ್ಚಿಗ ಮನ್ಪುಗ. ತಿನ್ನೋಡು. ದುಬೈಡ್ ಒಂಜಿ ಗುಜ್ಜದ ಕಜಿ ಬೆಂಚ್ ಆಪುಂಡು ತೂಕ. ಹಾ ಬರ್ ಆ ಸುರು ಮನ್ಪುಗ ಸುರು ಮನ್ಪುಗ ಸುರು ಮನ್ಪುಗ. ಲೈನ್ ಓಡೋಡೆ. ಇಂದೆ ತುವಿನಕ್ಲು ಪನ್ಲೆ ಇಂಚ ಕಟ್ ಮನ್ಪುನೆ ಅತ್ತು ಆ ಕೋಲು ನಡು ಇದು ಕಟ್ ಮನ್ಪುನ ಪನ್ಲೆ. ಎಂಗ್ಲ ಅಂದ್ರೆ ಹೊಸತ್ ಎಕ್ಸ್ಪೆರಿಮೆಂಟ್ ಅವನುಂಡು. ಅಸ್ಸಾಂ ಬಂದು. ಆ ರಸ ಅವನ ಅಂಚ ಮನ್ಪುನಿಗೆ ತೂಲೆ ಬಲಾಡಿ ಆಟಗಾರ ಹೆಚ್ಚಿನವರಿಂದ ಗುಜ್ಜೆ ಮೂರುವರೆಗೆ ಬಾರಿಶು ಕಟ್ ಮಂದ ಇದು ನೋಯ್ಕು ನಿತ್ತೆ. ಒಂದು ಎನ್ನ ಕಜಿಪುಡು. ಒಂದು ಮೇರ್ನ ಕಜ್ಜಿ ಬುಗಾವೆ. ಅವನಿನ್ನ ಗುಜ್ಜೆ. ಒಂದು ಈ ಕೊಚ್ಚಿದ ಕೊಚ್ಚಿ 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 ನಾನು ಇದರಲ್ಲಿ ಮಾಡ್ತೀನಿ ಕೊಚ್ಚಿ ಕೊಚ್ಚಿ ಏನು ನೋಡ್ಕೊಳ್ಳುವ. ಇವತ್ತು ಮಾಯನಮಯವಾಗುತ್ತದೆ ನಮ್ಮ ರೂಮು. ಅದಕ್ಕೊಂದು ಮಾಯನಮಯವಾಗುತ್ತದೆ. ಗೊತ್ತಿಲ್ಲ, ಅದು ನೋಡು, ಅದು ನೋಡು. ಈಗ ಫಸ್ಟ್ ಐಟ್ ಆಯ್ತಾ ಚೋಲಿ ಬೊಕ್ಕ ಕಟ್ ಬಂದಿದ್ದು. ಅದು ಬಾರಿ ಅಮತುಡು ತೆಗೆದು ಹೋಗ್ಬಿಟ್ಟೆ. ಟೆಕ್ನಿಕ್ ಉಂಡು ಯಾನ್ ಬಂಗ ಬರ್ತದೆ ಪಕ್ಕ. ಬಂಗ ಬೈದಿಲ್ಲ. ಆ ದುಂಬು ಬಂಗ ಬೈದಿಲ್ಲ. ಬೈದ್ನ ಈಸಿ. ಟೇಲ್ಸ್ ಬಾಂಡ್ ಅದಿತ್ತು ರಿಪೋರ್ಟ್ ಮಾಡ್ಬೋದು. ಎಕ್ಸ್ಪೆರಿಮೆಂಟ್ ಬಂತು ಇದು ತೂಕ ಎಂಜಿನ್ ಮಾತ್ರ ಮಂತ್ ಉಂಡು. ಈ ವಿಡಿಯೋ ಲಾಸ್ಟ್ ಬಿಡ ತೂಲಿ ಗುಜ್ಜರ ಕೈ ಬೆಂಚ್ ಆಪುಂಡು. ಐದರಿಗೆ ಕೈ ಮಾತ್ರ ಮಾಯನ ಮಾಯನ ಆಪುಂಡು. ಅಮ್ಮ ದೇವನ ಅದ್ರ ಕಟ್ಟಿಂಗ್ ಮಂಪ ಸ್ಟೈಲ್ ಇಲ್ಲಿ ಹೊಸ ಸ್ಟೈಲ್ ಬೇರೆ ಕಾಂಟ್ಯಾಕ್ಟ್ ಮಂಪ್ಲಿ ಬರ್ಪೇರೆ ಎಲ್ಲ ಎಲ್ಲ ಬರೋದಿಲ್ಲ. ಜುಲೈಗೆ ಬರೋದಿಲ್ಲ. ಕಾಂಟ್ಯಾಕ್ಟ್ ಆಗಲಿ ಮತ್ತೆ ಮೀಟ್ ಆಗಲಿ. ಕೆಲವು ಕಜಿಪುದ ಎಕ್ಸ್ಪೀರಿಯನ್ಸ್ ಒಂದು ರೆಸಿಪಿ ಎಲ್ಲ ಬಂದು ಗೊತ್ತೇನೆ ನಿಕ್ಲಿಗೆ. ಬಾಳೆಲೆ ಸ್ಪೆಷಲ್. ಬೊಕ್ಕ ಎಟ್ಟಿದ ತೊಯ್ಬಲ್ಲ ಇನ್ನೊಂದು ಬೈದಿನ. ಎಟ್ಟಿದ ಬೊಡಿ. ಎಟ್ಟಿದ ಬಡಿ ಒಂದು ಬಲ್ಯಾರ್ ಬೈದಿನ ಬಲ್ಯಾರ್ ಬಲ್ಯಾರ್ ಬಂದಿದೆ. ಕಡಲೆ ಬಲ್ಯ. ಎಲ್ಲಿ? ಎಟ್ಟಿದ ಪೊಡಿ ಬಂದಿದೆ. ಒಂದು ಎಲೆ ಪೊಡಿ ಇದೆ, ಎಟ್ಟಿದ ಒಂದು ಪೊಡಿ. ಕಿವಿ ಪೊಡಿ ಎಟ್ಟಿ ಬಂದ್ಬೇಕು ನೇತ ಮಂಡಲ ಪೊಡಿಗೆ ತಲ್ವಾಡು ಕಟ್ಪೊಡಿಗೆ. ಇದು ನಮ್ಮ ರವಿ ಕರೆಂಟ್ ಕರೆಂಟ್ ರವಿ ಅನ್ನೇ ಯಾರು ಮಿಸ್ಸಸ್ ಕೊಡ್ತೀನಿ. Thank you ಲತಕ್ಕ. क्या हो रहा है? क्या हो रहा है? ಗುಜ್ಜೆ ಹೈ. गुज्जे है. ಗುಜ್ಜೆ. गुज्जे है. गुज्जे कट कट होता है. ಕಟ್ಟು ಕುಚ್ ಕುಚ್ ಹೋತಾ ಹೈ. गुज्जे कुछ कुछ होता है, कई अंटता है. ಅಂಟುತ್ತಿಲ್ಲ. ಅಂಟು- ಅಂಟಬಾರ್ದು. अच्छा है. इसको नींद में लूमने का है. ಹ್ಮ್ ಅದು ಪಿಟ್ಟಿ ಮಂತ ಒಂದು. पिट्टी लूमता है. हम खजीब बाद में करता है. मुझे इसको कोचने का है. ಸಣ್ಣ ಸಣ್ಣ ಗೊಚ್ಚನೆ. कैसा सोचने का है? ಸಣ್ಣ ಸಣ್ಣ. सन्ना सन्ना कोचने का है. ये परसों आया है, आया है दुबई अब से. चलो, वो मंगलूर से परसों आया है, इसलिए लाया है है है. ಬಾಯ್ ಎಂಚ ಎಕ್ಸ್ಪೀರಿಯನ್ಸ್ ಅವನುಂಡು? ಸೂಪರ್. ಹಾ. ಸೂಪರ್. ಬಾಯ್ ಬಾಯ್ ಶೋ ಕಟ್ ಬಂದು ತೂರ ಹೊಸ ಎಕ್ಸ್ಪೆರಿಮೆಂಟ್ ಅವ್ರನ್ನ ಹೊಸ. ಚೋಲಿ ಚೋಲಿ. ನಾಲ್ ವೇಸ್ಟೇಜ್ ಅದೇ ವೇಸ್ಟೇಜ್ ಮಾರ್ರೆ. ಆಯ್ತು, ಪರವಾಗಿಲ್ಲ. ಇತ್ತೆ ಇತ್ತೆ ಹೆಂಗ್ ಕೊಡ್ತೀರಿ ಬೇಲೆ ಮಲ್ಲೋ. ಅಯ್ಯ ನಿನ್ನ ಸ್ಟೈಲ್ ಬಂತು. ಒಂದು ಎನ್ನ ಸ್ಟೈಲ್ ಏರ್ಲ ದಾಲ ಬೇತೆ ಸ್ಟೈಲ್ ಇತ್ತಿನ ಪನ್ಲೆ ಕಮೆಂಟ್ ಸೆಕ್ಷನ್. ಯಾನ್ ಒಂಜಿ ಸ್ಟೈಲ್ ಮನ್ಪೆ ಕೊಚ್ಚಿನ ಸ್ಟೈಲ್ ಪೂರ ರೆಡಿ ಸ್ಟಾರ್ಟ್ ಗೋ. ಮಸಾಲ ಪೂರ ಹೊಯ್ತೊಂದುಂಡು ತೋಲಿ ನಿಕ್ಲೆಗ್ ಇಂಚ ಮೆಲ್ಲ ಮೆಲ್ಲ ಪತ್ತೊಂದುಂಡು ಕಲರ್ ಮೆಲ್ಲ ಚೇಂಜ್ ಆವೊಂದುಂಡು. ಅಣ್ಣೆ ಪಲ್ಲೆ ವಿಶೇಷ ದಾದ ಉಂಡೆ. ವಿಶೇಷ ಇರ್ನ ಕೊಚ್ಚು ದೇತಾಂಡ್. ಯಾನ್ ಕೊಚ್ಚಿದಾಂಡ್ ಊರು ಇಂಚ ಕೊಚ್ಚಿದಿದ್ದಾಂಡ್ ಊರು ಎನ್ನ ಮೆಗ್ಗೆ ಮಸ್ತ್ ಫೇಮಸ್ ನೆಟ್ ಕೊಚ್ಚಿ ನೆಟ್. ಮತ್ತೆ ಅಡಿಗೆಡ್ ಮಾತ ಸಕಲ ಕಲ ವಲ್ಲಭ. ನಮ್ಮ ಮಂತಿನ ತಿಂದ್ರೆ ಮಾತ್ರ ಬಾಯ್ ಈರ್ನ ಎಕ್ಸ್ಪೀರಿಯನ್ಸ್. ಮತ್ತೆ ಮೂಲು ಮಾಡಿದ್ದು ನಮ್ದು. ಇದು ಮಾಡಿದ್ದುಂಟು ತಿಂದುಂಡು. ಅಡಿಗೆ ಮಲ್ಪ ಅಡಿಗೆ ಅಡಿಗೆ ನಂತರ ನಾನು ಕಲ್ತೀನಿ ಮೂಲೆ. ಮೂಲೆನಾ? ನಿನ್ನದು ಫಸ್ಟ್? ಫಸ್ಟ್. ಐದು ಮನ್ಸಿನ ಐಜನ. ಮಂತದೆ ಆಮ್ಲೆಟ್ ಬೊಜ್ಜಿ ಎಂಗ್ಲು ಬೆದ್ರೆಡ್ ರೂಮ್ ಇತ್ತು ಅಪ್ಪಗ ಮಂತದ ಅಪ್ಪಗ ಅಪ್ಪಗ ಕೈ ಮಂತ ಅಂತ ಅಪ್ಪ ರಾಯನ ಸ್ಪೆಷಲಿಸ್ಟ್. ಎಂಕಲ್ ಗ್ಯಾಸ್ ಆನ್ ಬಂದಿದ್ದೆ. ಬೆದ್ರ 2 ವರ್ಷ ರೂಮ್ ಇತ್ತು. ಗ್ಯಾಸ್ ಆಫ್ ಮಾಡ್ತಾರೆ ಬಂಡಲ್ ಅಂತಂದಿದ್ದೆ. ಎಂಕ್ಲೆ ಬೆದೆಡ್ ಮಸ್ತ್ ತಿಂದಿನಿ ಮಂಡ ಎಂಕ್ಲು ಬಾಲ ಮಾಡಿದ ಫುಡ್. ಪೊಡಿ ಪೊಡಿಯಾ ಸೂಪರ್ ಆಂತುಂಡು. ಎಂಕ್ಲ ಒಂಜಿ ಫ್ರೆಂಡ್ ಇತ್ತು ಶಿವಪ್ರಸಾದ್ ಬಂದು ಆಯನ ಆಂಟಿ ಕಾರ್ಲಾಡ್ ಬಾಲವಾಡಿ ಟೀಚರ್. ರಜೆಡ್ ಪೋಪುನು ಅದು ಪಡೆದು ಒಂಜಿ 4-5 ಪ್ಯಾಕೆಟ್ ಕಾಣಪೆ ಉಂಡೆ ಅನ್ಬಿಡು ತಿನ್ಪುನು ಅವೇ ಎಂಕ್ಲೆ. ಬೇರೆ ಪಾಡ್ದು. ನೀರು ಬೆಚ್ಚ ಬೆಚ್ಚ ನೀರು ನೀರು. ಬಾರಿ ಜೋಗ ಉಂಟು. ಸ್ಕೂಲ್ದ ಇತ್ತದ ಫುಡ್ ಆತು ಸುಖ ಹೆಚ್ಚು. ಇತ್ತೆ ತೆತ್ತಿ ಬರಬೇಕು ಅನ್ನೋದು. ಅದು ಫುಡ್ಲ ಅಪ್ಪದ ಟೇಸ್ಟ್ ಅಪ್ಪದೊಂಜಿ ಇಂಗ್ರೀಡಿಯೆಂಟ್ ಮಾತ ಪಾಡತ್ತೆ ಗೋಧಿ ಅವು ಮಾತ ಬೆಲ್ಲ ಮಾತ ಅಪ್ಪದ ಟೇಸ್ಟೇ ಬೇಕು ಇತ್ತೆ ಅತ್ತೆ ಹೆಚ್ಚು. ನಾನು ಗುವಾಹಟಿಗೆ ಪೋದು ಕಲ್ತೀನಿ. ಗುವಾಹಟಿ ದಾಲ ಗೊತ್ತಿಜ್ಜ ಬಂಜಿಗೆ ಬಡನಾಗ ಬೋಡಿತ್ತು ನಗ ಪಿದೈ ಗೊತ್ತಿನ್ನಾಗ ಬಂಜಿ ಪೂರ ಆಡ ಐಕ್ ಇಲ್ಲ ಬೊಕ ಮನ್ಪುಗ ಅಂತ ದಾದ ಅನ್ಪುನಿ ಗ್ಯಾಸ್ ಇಚ್ಚಿ ಗ್ಯಾಸ್ ಕಲ್ತೀನಿ. ಗ್ಯಾಸ್ ಬಾಜನ ಗೊತ್ತಿಜ್ಜಿ ಹೋಗೋದು ಬಾಜನ ತೊಂಡು ಬೊಕ ಕೇಂದ್ರ ಕೇಂದ್ರ ಅವ ಬೊಕ ಗ್ಯಾಸ್ ಪೊತ್ತಾರ ಕಲ್ಪಾಯರಾಗ್ಲಿ ಮನ್ಪುನ ಇಂಚ ಸ್ಟಾರ್ಟ್ ಇಂಚ ಅನ್ಪುನಿ ಬಾಜನ ಉಂಟು ಪೂರ ಉಂಟು ಸ್ಟಾರ್ಟ್ ಮನ್ಪುನ ಇಂಚ ಗೊತ್ತಿಚ್ಚಿ ಗೊತ್ತಾಂಡು ದಾದ ಮಾಡು ಫಸ್ಟ್ ಗೊತ್ತಿಚ್ಚಿ ಮತ್ತೆ ಅಪ್ಪ ಯೂಟ್ಯೂಬ್ ಕೂಡ ದಾಲ ಇಂಚ ಅಂಚ 14 15 ವರ್ಷ ದುಂಬು ಬಕ್ಕ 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 ಶಿವನರ್ಷಿ ಬೊಕ ರೋಡ್ ಮಸ್ತ್ ಏಜ್. ಅಯ್ಯೋ ಯೂಟ್ಯೂಬ್ ಇತ್ತು ಇಂಟರ್ನೆಟ್ ಅದು ಫ್ಲೋ ಇತ್ತು ಅದೇ. ಯೂಟ್ಯೂಬ್ ಯೂಟ್ಯೂಬ್ ಕೂಡ ಆತ ಚಾನಲ್ಸ್ ಇಜ್ಜಂಡ್ ಲಿಮಿಟೆಡ್. ಅಡಿಗೆ ಫೋನ್ ಇತ್ತು 2006 ಕೂಡ ಇಜ್ಜಂಡ್ 6 7 ಇಜ್ಜಂಡ್ 7 ಅನ್ಕೋತೀನಿ 7 ಕೂಡ ಇತ್ತು ಇಂಚ ಬರೆದಲ್ಲ ಇಜ್ಜಂಡ್ ತೂದು ಕಲ್ಪೋಲಿ ನಮ್ಮ ಪೂರ ಇಜ್ಜಂಡ್ ಇತ್ತ ಗೊತ್ತಾತೀನಿ ಜನಕ್ಕೆ. ಎಂಚ ಒಂಜಿ ಕಲ್ತಾರೆ. ಬಕ ಬಕ ಎಣ್ಣೆ ಬಾಡ್ರೆ ಕಲ್ತ ದಾಸ ನೀವು ಒಂದು ನಮ್ಮ ರಿಮಿಕ್ಸ್ ತಿಕ್ಕಿ ನನ್ ಪಾಡ್ಲಿ ಇಜ್ಜಂದಿ ನನ್ ಬಿಡ್ಬೋದು ಅದೇ ನಮ್ಮ ಪಂಚ ನನ್ ಪಾಡ್ಲಿ ಅಂತ ಉಪ್ಪು ಜಾಸ್ತಿ ಕೆಲ ಸ್ವಲ್ಪ ಕಮ್ಮಿ ಬಕ ನಾವು ಪೆಟ್ಟಿಗೆ ಅಂತ ಎಂಚ ಬಂದು ಕಲ್ತು ಕಲ್ತು ಲೆವೆಲ್ ಬರ್ತಾ ಕೊಚ್ಚಿಗ ಕೊಚ್ಚಿಲೆ ಕೊಚ್ಚಿ ಕೊಚ್ಚಿಲೆ ಬೊಕ ತಿಕ್ಕು ಅಡಿಕ್ಲೆ ಅದೇ. Last final stage ಎಂಚ ಬರ್ಕೊಂಡು ತೋಲೆ. R C B ದಕ್ಲೆ cup ಮಂತಂದ್ರೆ. Correct ಉಂಟು ಈ ಸಲ R C B ಕಪ್ಪಿದೆ. R C B ಗ್ಯಾಪ್ಲ ದೂರ. ದೂರ ಅಂತ ಈ ಸಲ ಒಂದು ಆಗ್ಲೇ ಒಂದುವೆ ದಾದೆ ಬಾಯ್ ದೂರುಜಿ ಮೂಜಿ ಮೂಜಿ ಮಲ ಮಲ್ಲ ಪಂಟರ್ ಲೆತ್ತಂಬ ಇರ್ತಾರೆ ನನಗ ದೂರುಜಿ ಈ ರುಜಿ ಬಂಡವ. R C B for ever. ಮತ್ತೆ R C B hate ಇಲ್ಲದಕ್ಲೆ ಏನನ್ನ ತೂಣ ವಿಡಿಯೋ ಪಲ್ಲಮ್ಮ ಅಕ್ಕ ಕೊಚ್ಚಿದ್ದೆ ನಾನು ಇಂಜಿ ಅನ್ನ ಜಾಸ್ತಿ ಮೆಗ್ಗಿ ಇಂಚ ಅಡಿಗೆ ಮಾತ್ರ ಉತ್ಸಾಹ ಏನಂತ ಪಿರ ಮಂತಿನ ತಿಂದ್ರ ಅಂತ ಗುಜ್ಜದ ಕಜಿಪುಲ. ಕಜಿಪುಲ ನನ್ನ ಎಲ್ಲೇ ಈ ಗುಜ್ಜದ ಕೊಚ್ಚಿನ ಕಜಿಪು ಇನಿ ಬಾಯಿ ಮಂತಿನ ಗುಜ್ಜದ ಕಜಿಪು ದೂಲೆ ಎಂಚ ಅದೊಂದುಲೆ super super. Thank you ಕುಡ್ಲಾರ್ದು ಗುಡ್ಜೆ ಕಡಪುರ್ನಕ್ಲಿಗ್ ನಮ್ಮ ಮೂರು ಶೆಡ್ಡಿದವರಿಗೆ ಇವ್ರನ್ನ ಗೊತ್ತಿದೆ. ಮೂರು ಶೆಡ್ಡಿಯನ? ಅಂದ ಅಂದ ನಮ್ಮ ಒಂಬತ್ತು ಕೆರೆಯ? ನಮ್ಮ 9 ಕೆರೆದವರಿಗೆ. ಮೂರು ಶೆಡ್ಡಿ ಅವಳು 9 ಕೆರೆ. ಆ ಕುಟುಂಬದ ಇಲ್ಲ ಅಲ್ಲೇ ಮೂರು ಶೆಡ್ಡಿ. Thank you so much. ಎಲ್ಲ ಎಂಕಲ್ ಗುಜ್ಜದ ಆಜದನ ಅನ್ಪುವ ನೇತೊಟ್ಟಿಗೆ ಕಡಲೆ ಮಿಕ್ಸ್ ಬಂತದ್ದು ಬೇರೆಗೆ ವಾಯಿಗೆ ಅಂದ್ರೆ ಬೇರೆ ತಿಂದ್ರೆ ಬೇರೆಗೆ ವಾಯಿ ಇತ್ತೆಂಗ್ ಬಂಪ ಬಾಯ್ ಟಾಟಾ ಬಾಯ್ ಬಾಯ್. ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ. ಲೈಕ್ ಮನ್ಪ್ಲೆ ಬೊಟ್ಟಲೆ ಗಂಟೆ ಟಾಯ್ ಅಂದು ಬಾಯ್ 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 ಬಾಯ್.